ನಮಸ್ತೆ ಮಾತೆಂಚುಲರು ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಶ್ರೀ ಗುರುಭ್ಯೋ ನಮಃ. ಅಂಚನೆ ಇನಿತ ದಿನ ಬಾರಿ ಒಂಜಿ ಎಡ್ಡೆ ದಿನ ದಯಗಂದು ಪನ್ನಗ 21 ಅನ್ನು ಆಡ್ ಮನ್ಪುನ ಗೇತ್ ಬರ್ಪುಂಡು 3 ಬರ್ಪುಂಡು 3 ಪಣ್ಣದಾದ ರೂಲಿಂಗ್ ಪ್ಲಾನೆಟ್ ಜುಪಿಟರ್ ಪಂಡೇರು ಗುರು. ಓಕೆ, ಸೊ ಇನಿ ಗುರು ಪುಷ್ಯ ದಿನ ಬೈದನು ನಿಕ್ನ ದಾದಲ ಒಂಜಿ ವಿಷಿತ್ ನಾಂಡ ಅವು ಒಂಜಿ ಅಫರ್ಮೇಶನ್ ಬರೆದಾಯ್ ಬಕ್ಕ ಅವೇನೊಂಜಿ 21 ಡೇಸ್ ದೀದು ಬುಡ್ಲೆ ಐಡ್ದಕ್ಕ ಆ ವಿಷಯ ಐಡ್ ದುಂಬೆ ನಿಕ್ಲ ಫುಲ್ಫಿಲ್ ಆಯರ್ಲ ಚಾನ್ಸಸ್ ಉಪ್ಪುಡು. ಸೊ ಆ ಒಂಜಿ ಮೆಥಡ್ ನಿಕ್ಲೆಗ್ ಪನ್ಪೇನು ಪ್ರತಿ ಗುರುವಾರದ ನಾನು ಫಸ್ಟ್ ಎನ್ನ ಒಂಜಿ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ರೀಡ್ ಮನ್ಪೆ ದಯಗಂದು ಪನ್ನಗ ಮಕ್ಕಳು ಪೂರ ಕಾಸು ಕೊಡ್ದು ಕಲ್ದಿನ ಕ್ಲೈಂಟ್ಸ್ ನಕ್ಲ ಯಾಂಕ್ ದಯಗ ಖುಷಿಯಿಂದ ಪನ್ನಗ ಒಂಜಿ ನಮ್ಮ ಒಂಜಿ ಕಲ್ಪೈನ ವಿದ್ಯೆಗ್ ಅಕ್ಲೆಗ್ ರಿಸಲ್ಟ್ ಬನ್ನಗ ಮಕ್ಕಳ ಒಂಜಿ ಫೀಡ್ಬ್ಯಾಕ್ ಶೇರ್ ಮನ್ಪರೆ ಮಸ್ತ್ ಖುಷಿ ಆಪುನು. ಸೊ ಕೆಲದಕ್ಲೆಗ್ ವಿದಿನ್ 24 hours ಬರ್ಪುನು, ಕೆಲದಕ್ಲೆಗ್ ವಿದಿನ್ 2 days ಬರ್ಪುನು, 3 days ಬರ್ಪುನು, ಬೊಕ ಕೆಲದಕ್ಲೆಗ್ ಒಂತ ಲೇಟ್ ಬರ್ಪುನು. ದಯಗಂದು ಪನ್ನಗ ಹೆಚ್ಚಿನಕುಲು ಮಸ್ತ್ ಒತ್ತಡದ ಟೈಪ್ ಉಡುಪೇರು, ಆಂಗ್ಸೈಟಿ, ಡಿಪ್ರೆಷನ್, ಬೊಕ ಅಕ್ಲ ಒಂಜಿ ಮನಸ್ಸು ಚಂಚಲತೆ ಉಪ್ಪುಂಡು, ಬೊಕ ಯೂನಿವರ್ಸ್ ದ ಬಗ್ಗೆ ಒಂಜಿ ನೆಗೆಟಿವ್ ಥಾಟ್ಸ್ ಉಪ್ಪುಂಡು, ಆಪುನ ಪೋಪುನ ಬರ್ಪುನ ಪಂಡದು. ಸೊ ನೆಗೆಟಿವ್ ಥಾಟ್ಸ್ ಇತ್ತಿನಕ್ಲೆಗ್ ಒಂತ ಲೇಟ್ ಉಪ್ಪುಂಡು. ಕಂಪ್ಲೀಟ್ ಆದ ಯೂನಿವರ್ಸ್ ಪಂಡೇರು ಬ್ರಹ್ಮಾಂಡ ಪಂಡದಾದ ವಿಶ್ವಶಕ್ತಿ. ಈ ವಿಶ್ವಶಕ್ತಿ ಆಪುನಂಚಿನ ಮಸ್ತ್ ಮಿರಾಕಲ್ಸ್ ಪುರ ನಿಕ್ಲು ತೂವೊಂದಿಪ್ಪರು. ಸೊ ಪ್ರತಿ ಒಂಜಿ ವಿಷಯ ಐತ ಮಿತ್ 100% ಟ್ರಸ್ಟ್ ದಿನಾಡ ಖಂಡಿತವಾದಲ ಒಂಜಿ ನಿಕ್ಲ ಒಂಜಿ ಡಿಸೈರ್ ದಾದ ವಿಶ್ ಉಂಟು ಅವು ಖಂಡಿತವಾದಲ ಫುಲ್ಫಿಲ್ ಆಪುನು. ಓಕೆ, ಸೊ ಅಂಚೆನೆ ಎನ್ನಲ ಒಂಜಿ ವಿಷಯ ಒಂಜಿ ಯಾನ್ ಮ್ಯಾನಿಫೆಸ್ಟ್ ಮಂದಿತ್ತೆ ಎಂಕ್ ಜಸ್ಟಿಸ್ ಬೋರ್ಡು ಎಂಕ್ ನೆತ್ತ ಪಿರವುಡು ಮೂಲಾಧಾರ ಮೇನ್ ನೆತ್ತ ಪಿರವುಡು ಏರುಲ್ಲೇರು ತೆರೆಮರೆ ಹಿಂದೆ ಏರುಲ್ಲೇರು ಪಂಡದು ಒಂಜಿ ಮ್ಯಾನಿಫೆಸ್ಟ್ ಮಲ್ದಿತ್ತೆ. ಅದ್ಭುತ ಟೈಪ್ಡ್ ಎಂಕ್ ವಿದಿನ ಏತ್ 20 days ದ ಉಲಾಯ್ಡ್ ಎಂಕ್ ರಿಸಲ್ಟ್ ಬೈದನು ಅದ್ಭುತ ಅವು ದಾದ ಪಣ್ಣದು ಶೇರ್ಲ ಮನ್ಪುಜೆ ಆಂಡ ಯಾನು ಡಿವೈನ್ಲಿ ಪ್ರೊಟೆಕ್ಟೆಡ್ ಒಂದು. ಓಕೆ, ಸೊ ಎಂಕ್ ಯಾನು ನಡಪುನಂಚಿನ ಸತ್ಯದ ಸಾದಿಡ್ ಪುನಗ ಎಂಕ್ ಏರ್ಲ ದಾದ ಮನ್ಪರೆ ಆಪುಜಿ ಸತ್ಯಡ್ ಸಾದಿಡ್ ಪೋನಗ ಏರೆಗ್ಲ ದಾಲ ಮನ್ಪರೆ ಆಪುಜಿ. ಏರೆಗ್ಲ ನಮ್ಮ ಮೋಸ ವಂಚನೆ ಅತ್ತ ನನ್ನ ರಿವೆಂಜ್ ಪುರ ದೆತ್ತೊಂದು ಕುಲ್ಲುನಾಡ ಯೂನಿವರ್ಸ್ ಅಕ್ಲೆಗ್ ಬಿಲ್ಕುಲ್ ಕನೆಕ್ಟ್ ಆಪುಜಿ. ನಮ್ಮ ಅಕ್ಲೆಗ್ ಹಾಳು ಮನ್ಪರೆ ಪೂಜಿನಾಡಲ ಅಕ್ಲೆಗ್ ನಮ್ಮ ಪಾಸಿಟಿವ್ ಆರ್ ಚುಚ್ಚೊಂದು ಉಪ್ಪುಂಡು. ಓಕೆ, ಸೊ ನಮಕ್ ರಿವೆಂಜ್ ದೆಪ್ಪುನಕುಲು ನಮ್ಮ ಫ್ಯಾಮಿಲಿ ಆವಡು ಫ್ರೆಂಡ್ಸ್ ಆವಡು ಅತ್ತ ನನ್ನ ನೇಬರ್ಸ್ ಆವಡು ಅದು ಪುಜಿರು ನಮ್ಮ ಸೋಷಿಯಲ್ ಮೀಡಿಯಾಡ್ಲ ಅದು ಉಪ್ಪುವ ಅಂಚಾದುಪ್ಪುನ ಅಕ್ಲೆಗ್ ನಮ್ಮ ಪಾಸಿಟಿವ್ ಆರ ನಮ್ಮ ಒಂಜಿ ಹ್ಯಾಪಿನೆಸ್ ನಮ್ಮ ಒಂಜಿ ಲೈಫ್ ಡ ಆಪುನಂಚಿನ ಪ್ರೋಗ್ರೆಸ್ ಬೊಕ ನಮ್ಮ ಲೈಫ್ ಡ ಆಪುನಂಚಿನ ಚೇಂಜಸ್ ಪೂರ ತೂನಗ ಏರೆಗ್ ಪಡೆರ ಆಪುಜಿ ತೂಲೆ ಅಕ್ಕಲೆ ನಿಕ್ನ ಪಿರವುಡು ನಿಕ್ಕಲು ಎದುರು ಬರ್ರೆ ಅಕ್ಲೆಗ್ ಪೋಡಿಗೆ ಆಪುನ ಅಪಕದಾದ ಮನ್ಪಿರ ಅಕ್ಲು ಪಿರವುಡ್ದು ಹೊಂಚ ಹಾಕೊಂಡು ಪೇರು ಏರಾಣೊಂಜಿ ನಿಕ್ಕಲ ಮ್ಯಾಟರ್ ಬನ್ನಗ ಅಕ್ಲೆ ಪಿರವುಡು ಇಂಚ ಪುಷ್ ಮಂತದು ಕೊಟ್ಟಿರು. ಓಕೆ, ಸೊ ಈ ಪುಷ್ ಮನ್ಪುನ ಜನಕುಲ್ಲ ಎಂಕ್ ಮ್ಯಾನಿಫೆಸ್ಟೇಷನ್ ಎಂಕ್ ತೂಪಾದ ಕೊರಿಯರು. ಸೊ ಆ ಟೈಪ್ ದ ಹೀಲಿಂಗ್ ಕೋಡ್ ಪಾಡ್ದಿತ್ತಾನು ಆಂಡ ಅಕುಲ ಮನ್ತೆರಂದು ಯಾನ್ ಅಕ್ಲೆಗ್ ಮನ್ಪೆರೆ ಪೋಪುಜೆ ದಯಗಂದು ಪನ್ನಗ ಅಕುಲ ಮನ್ತೆರಂದು ಯಾನ್ ಮನ್ಪೆರೆ ಪೋಂಡ ಅಕ್ಲೆಗ್ ಬಕ್ಕ ಎಂಕಿ ವ್ಯತ್ಯಾಸದಾದ ಯಾನ್ ಈತೆ ಪನ್ಪಿನಿ ಎಂಕ್ ಒರಿಯಡು ಒಂಜಿ ಕೋಪ ಬತ್ತನಾಡ ಯಾನ್ ಖಂಡಿತವಾಗ್ಲೂ ಆನ್ ದ ಸ್ಪಾಟ್ ಯಾನ್ ನೆರ್ಪೆನೆ ಆಂಡ ಅವೇನು ಬುಡ್ದು ಯಾನ್ ರಿವೆಂಜ್ ಅಕ್ಲೇನು ಪಿರೋಡು ಅಕ್ಲೇನು ಫುಲ್ ಬರ್ಬಾದ್ ಮನ್ಪುಡು ಪತ್ತೋಡೊಂದು ಪಣ್ಣನ ದಾಲಾಪುಜಿ ದಯಗಂದು ಪನ್ನಗ ಸ್ಪಿರಿಚುವಲ್ ಜರ್ನಿಗೆ ಜೈದಿನಕ್ಲು ಡಿವೈನ್ ಪ್ರೊಟೆಕ್ಟ್ ಇತ್ತಿನಕ್ಲೆಗ್ ಒಂಜಿ ಅಕ್ಲ ರೋಮಲ್ನ ಪಂದೇರ ಒಂದು ಈತಿ ಅನು ಪನ್ಪೆನು. ಸೊ ನಿಕುಲು ಏರಾಣಲು ಒಂಜಿ ಒರಿಯಗ್ ಹಾಳಾವುಡು ಪಂಡದು ಪಿರವುಡು ಹೊಂಚ ಹಾಕೊಂಡಿತ್ತಿನಾಡ ಆ ನಿಕ್ಲ ಜಾಲದ ಸುಳಿಟ್ಟು ನಿಕುಲೇ ತಿಕ್ಕದು ಬೂರ್ವರತ್ತಂದೆ ಎದುರ್ದಕ್ಲೆ ದಾಲಾಪುಜಿ ದಯಗಂದು ಪನ್ನಗ ಅಕ್ಲು ಸತ್ಯಡು ಸೀದಡುಪುನಕ್ಲು ಅವೇ ಟೈಪ್ಡ್ ಯೂನಿವರ್ಸ್ ನಾನು ಏತು ನಂಬುವೆ ಅವೇ ಟೈಪ್ಡ್ ಯಾನು ಎನ್ನ ದೈವ ದೇವರೆಲ್ಲ ನಂಬುವೆ ಎಂಕ್ಲ ಆದಿಡಿತ್ತಿನ ದೈವ ಸತ್ಯ ದೇವತೆ ಉಂಡು ಚಾಮುಂಡು ವರ್ತೆ ಕಂಜರ್ಲಿಂದು ಗುಳಿಗೊಂಡು. ಸೊ ಈತು ಪೂರ ದೈವಲು ಎಂದು ಪನ್ನಗನ ಮೀಗಂತರ ವೈಬ್ರೇಷನ್ ಆಗ್ತದೆ. ಸೊ ಈತು ಪೂರ ದೈವಲು ಎನ್ನನ್ನು ಕಾಪಾಡೊಂದು ಪನಗ ಎನ್ನ ಪ್ರೊಟೆಕ್ಷನ್ ಆದ ಪಿರವುಡು ಪ್ರೊಟೆಕ್ಷನ್ ಶೀಲ್ಡ್ ಒಂದು ಕಂತಿರು ಆ ತುಪ್ಪುನಗ ಎಂಕಿ ಎನ್ನ ಪುದರಡು ಏರು ದಾದ ಮನ್ಪೆರ್ಲ ಒಂದು ಎನ್ನ ಅಂಚ ಇಂಚ ಅಂದು ಪನ್ನಕುಲ್ಲ ಎನ್ನ ಲೈಫ್ ಡೈನಂಚಿನ ಎಂಕ್ ಮದ್ಮೆ ಒಂಜಿ ಆತೀನಿ ಅವು ಎನ್ನ ಕಂಡನಿ ಪ್ರವೀಣ್ ನೊಟ್ಟಿಗೆ ಮಾತ್ರ ಎನ್ನ ಪುಟ್ಟುರ್ದು ಇತ್ತೆ ಮುಟ್ಟಲ್ಲ ಎನ್ನ ಪುದರ ದೀಪ. ಸೊ ಎನ್ನ ಪುದರಲ ಒಂಜಿ ಹಾಳು ಮನ್ಪೆರೆ ಬತ್ತಿರು ಐಡ್ದಕ್ಕೆ ಎನ್ನೊಂಜಿ ಕ್ಯಾರೆಕ್ಟರ್ ಚೇಂಜ್ ಮನ್ಪೆರೆ ಬತ್ತಿರು ಎನ್ನ ಕ್ಯಾರೆಕ್ಟರ್ನ ಒಂಥರ ಲೋ ಮನ್ಪೆರೆ ಬತ್ತಿರು ಅವಳ ಫೇಕ್ ಐಡಿ ಪೂರ ಬತ್ತದು. ಸೊ ಒಂದು ಎಂಕದಾಲ ಎಫೆಕ್ಟ್ ಆಪುಜಿ ದಯಗಂದು ಪನ್ನಗ ಮಂತಿನಕುಲು ತಿನ್ಪೇರೆಗೆ ಆ ಒಂಜಿ ಟೈಮ್ಗೆ ಯಾನ್ ಕಾತೊಂದುಲ್ಲೆ ಯಾನ್ ದಾಲ ಅಕ್ಲೆ ಶಾಪಲ ದಿಕ್ಕಿಗೆ ದಾಲ ಇದ್ದು ದಯಗಂದು ಪನ್ನಗ ಯಾನು ಡಿವೈನ್
ಯೂನಿವರ್ಸ್ ಅಂಚನೆ ದೈವ ದೇವರ ನಂಬುನಾಲು ಸೊ ಆಯ್ನಾತ್ ಪಕ್ಕ ಎಂಕ್ ಏರ್ ಮಲ್ದಿರು ಅವು ತೂಯರ್ ತಿಕ್ಕಣ ಎಂಕ್ ಬೇತೇನೆ ಆಯ್ತ ಮೂಲಾಧಾರ ಏರುಲ್ಲೇರ್ ಪಿರಾವಡ್ ಇಂಚ ಪುಷ್ ಮಂತ್ ದಿನಕುಲು ಅಕುಲ ಇತ್ತೆ ಸದ್ಯಗು ತಿನ್ಪೆರು ಯಾನ್ ಮಾತಲ ಯೂನಿವರ್ಸ್ ದ ಮಿತ್ತು ಅವೇ ಟೈಪುಡು ಎನ್ನ ಯಾನ್ ನಮ್ಮ ಮಿತ್ತಿನ ದೈವ ದೇವರ ಮಿತ್ತು ಇದು ಬಿಟ್ಟೆ ಉಂದು ಎನ್ನ ಮ್ಯಾನಿಫೆಸ್ಟೇಷನ್ ಆಯ್ನ ಇಂಚಿನ ಒಂಜಿ ಅದ್ಭುತ ಮಿರಾಕಲ್ ಯಾನ್ ಏರಿಗ್ಲ ಎನ್ಕ್ವೈರಿ ಮನ್ಪಲ ಪುತ್ತೆ ದಾಲ ಇಜ್ಜಿ ಉಂದು ಎಂಕ್ ಬೈದಿನಂಚಿನ ಒಂದು ಓಕೆ ಸೊ ಪ್ರತಿ ಒಂದಿನಗೆ ಕಣ್ಣಾರೆ ಕಂಡರು ಪರಾಮರಿಸಿ ನೋಡು ಪಂಪಿನ ಒಂಜಿ ಗಾದೆ ಉಂಡತ ಸೊ ಐಕೋಸ್ಕರ ಯಾನ್ ವೇಟ್ ಮಂತೊಂದುಲ್ಲೆ ಆ ಟೈಮ್ ಬನ್ನಾಗ ಯಾನ್ ಅಕ್ಲೆಲಕ ರಿವೆಂಜ್ ದೆಪ್ಪರೆ ಕೋಪುಜೆ ಅತ್ತು ಪೊರ್ಲು ತುಯರೆ ಕೋಪುಜಾನು ಯಾನ್ ಖಂಡಿತವಾಗ್ಲ ಆ ಒಂಜಿ ನರಮಣಿ ಕೊರ್ನ ಪೆಟ್ಟಿಗೆ ಒಂಜಿ ಪೆಟ್ಟಿಗೆ ಆಂಡ ದೇವರ ಕೊರ್ನ ಪೆಟ್ಟುಂಡತ ಅಕ್ಲೆಗ್ ಲಕ್ಕೆರ್ನ್ಯಾ ಒಂದು ಯಾನ್ ಈತೆ ಪಂಡದು ಎನ್ನ ಒಂಜಿ ಇನಿತೊಂಜಿ ಒಂದೇನು ಮ್ಯಾನಿಫೆಸ್ಟೇಷನ್ ಏನು ಸ್ಟಾರ್ಟ್ ಮಂತೊಂದುಲ್ಲೆ ಸುರುಕಾದಿ ಯಾನ್ ಒಂಜಿ ಸತ್ಯಗೆ ಸುರುಕಾದ ಯಾನೊಂಜಿ ಫೀಡ್ಬ್ಯಾಕ್ ಶೇರ್ ಮನ್ಪೇನು. ಹಲೋ ಎಂಕೊಂಜಿ ಕ್ಲೈಂಟ್ ನ ಕಾಲ್ ಇತ್ತನು ಕಾಲ್ ಬಂದಾಗ ಎಂಕ್ಲೆ ದೆಪ್ಪೊಡೆ ಹಾಕೊಂಡು ದಾದ ಮನ್ಪುನು ಅಂಚ ಓಕೆ ಫಸ್ಟ್ ಯಾನ್ ಒಂಜಿ ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ಯಾನ್ ನಿಕ್ಲೆಗ್ ರೀಡ್ ಮನ್ಪೆ ಮಸ್ತ್ ಖುಷಿ ಆಪುಡು ಒಂದೇ ಒಂಜಿ ಎಂಕೊಂಜಿ ಖುಷಿತ ವಿಷಯ ಫಸ್ಟ್ ಐಡ್ದಕ ನಿಕ್ಲೆಗ್ ಈ ಒಂಜಿ ವಾಟರ್ ಟೆಕ್ನಿಕ್ ಪನ್ಪೇನು ಅವೇ ಟೈಪ್ಡ್ ಇನಿ ಗುರು ಪುಷ್ಯ ದಿನತೆ ಸೊ ಇನಿ ಮನ್ಪುನಂಚಿನ ಅಫರ್ಮೇಶನ್ ನ ಪಂದು ಕೊಪ್ಪೇನು ಸುರುಕಾದ ಯಾನ್ ಮೊಕಲ ನಮ್ಮ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ಶೇರ್ ಮನ್ಪೆ ಫೀಡ್ಬ್ಯಾಕ್ ಪೂರ ಉಂಡತೆ ಮುಲ್ಪ ಪೋಸ್ಟ್ ಲ ಪಾಡ್ದುಪ್ಪೇನು ಸೇಮ್ ಅವೇ ಟೈಪ್ಡ್ ಯಾನ್ ನಿಕ್ಲೆಗ್ ರೀಡ್ ಲ ಮಂತದು ಪನ್ಪೇನು ಓಕೆ ತೂಲೆ ಮುಲ್ಪ ಪುರ ಯಾನ್ ಪೋಸ್ಟ್ ಪಾಡ್ದುಪ್ಪೆ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ಅವೇ ಟೈಪ್ಡ್ ಎನ್ನ ಕ್ಲೈಂಟ್ಸ್ ನಕ್ಲ ಮುಲ್ಪ ಶೇರ್ ಮಂತೊಂದು ಉಪ್ಪಿರಕುಲು ಕ್ಲೈಂಟ್ಸ್ ನಕಲು ಶೇರ್ ಮಂತೊಂದು ಉಪ್ಪಿರು ಓಕೆ ಸೊ ಈ ಒಂಜಿ ಉಂದೇನು ಯಾನ್ ಸ್ಕ್ರೀನ್ ಶಾಟ್ ದೆತ್ತದು ಅಲ್ಪ ಪಾಡೋನು ಪೋಸ್ಟ್ ಪಾಡೋನು ಓಕೆ ವೇಟ್ ಇನ್ನಿಲ್ಲ ಬೈದಿನಿ ಕೆಡ್ಡೆ ಫೀಡ್ಬ್ಯಾಕ್ ಸ್ಪೆಕ್ಸ್ ಫಸ್ಟ್ ದ ಫೀಡ್ಬ್ಯಾಕ್ ಗುಡ್ ಮಾರ್ನಿಂಗ್ ಅಕ್ಕ ಎಂಕ್ ಯೂರಿನ್ ಇನ್ಫೆಕ್ಷನ್ ಆಪುಂಡು ಅವು ಏಪ ಸ್ಟಾರ್ಟ್ ಆಪುಂಡು ಪನಿಯರೆ ಆಪುಜಿ ಅಂಚೆ ಒಂಜಿ ಫಂಕ್ಷನ್ ಗೆ ಪೋದುಪ್ಪುನಗ ಸುರುವಾಂಡ್ ಬೇನೆ ಮರ್ದ್ ಪಾಡ್ದಲ ಕಮ್ಮಿ ಆತಿಜಿ ಬಕ್ಕ ಎಂಕ್ ಈರ್ ಆನಿ ಕೊಡ್ತಿನ ಹೆಲ್ತ್ ದ ಸ್ವಿಚ್ ಬೋರ್ಡ್ ಚಾಂಟ್ ಮಲ್ತೆ 5 minutes ಕಮ್ಮಿ ಆಂಡು ಥ್ಯಾಂಕ್ ಯು ಯೂನಿವರ್ಸ್ ಥ್ಯಾಂಕ್ ಯು ಅಕ್ಕ ಅಂದು ಪಾಡ್ದೇರ್ ಮೇರು ತುಲೆ ಈ ಒಂಜಿ ಫೀಡ್ಬ್ಯಾಕ್ ನ ಪ್ರತಿಯೊರಿಯನ್ನ ಫೀಡ್ಬ್ಯಾಕ್ ಮುಲ್ಪ ಯಾನು ಡಿಸ್ಪ್ಲೇ ಇಡ್ಲ ಪಾಡುವೆನ್ ನಿಕ್ಲೆಗ್ಲ ರೀಡ್ ಮನ್ಪುಲಿ ಓಕೆ ಸೊ ಮೆರ್ನೊಂಜಿ ಯೂರಿನರಿ ಇನ್ಫೆಕ್ಷನ್ ಒಂಜಿ ಪ್ರಾಬ್ಲಮ್ ಹೆಲ್ತ್ ಗೆ ಕೇಂದಿತ್ತೇರು ಸೊ ಯಾನು ಮೇರೆಗೆ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ದಿತ್ತೇನು ಅರೆಗ್ ಈರ್ ಕೊಡ್ತಿನ ಹೆಲ್ತ್ ಸ್ವಿಚ್ ಬೋರ್ಡ್ ಚಾಂಟ್ 5 ನಿಮಿಷ ಅರೆಗ್ ಕ್ಲಿಯರ್ ಆತನ್ಗೆ ದಾಗಂದು ಪನ್ನಗ ಯೂರಿನರಿ ಇನ್ಫೆಕ್ಷನ್ ಗೊತ್ತಿತ್ತಿನಕ್ಲೆಗ್ ಗೊತ್ತು ಪಾವು ಎಂಚ ಒಪ್ಪುನ್ ಪಂಡದು ಐತ ಫೀಲ್ ಸೊ ಅರೆಗ್ ವಿದಿನ 5 ನಿಮಿಷ ರಿಸಲ್ಟ್ ಬೈದನ್ಗೆ ಬಕ ಅವೇ ಒಂಜಿ ಕ್ಲೈಂಟ್ ಎಂಕ್ ಲಾಸ್ಟ್ ಇಯರ್ ಕಾಂಟ್ಯಾಕ್ಟ್ ಆತೀನಿ ತುಲೆ ಅವೇ ಒಂಜಿ ಕ್ಲೈಂಟ್ ಲಾಸ್ಟ್ ಇಯರ್ ಎಂಕ್ ಕಾಂಟ್ಯಾಕ್ಟ್ ಆತೀನಿ ಅರ್ನ ಆಪಗ ಲಾಸ್ಟ್ ಇಯರ್ ಅರ್ನ ಬಂಗಾರಪುರ ಬ್ಯಾಂಕ್ ಅಡವದಿ ತೆರಿಗೆ ಕಂಡನಿ ಅಂಚ ಅವನ ಲಾಸ್ಟ್ ಇಯರ್ ದಲ್ಲಿ ನಾನು ಓದ್ವೇನೆ ಇತ್ತೆ ಯೂರಿನರಿ ಇನ್ಫೆಕ್ಷನ್ ಇನಿ ಫ್ರೆಶ್ ಕೊರಿಯತ್ತೆ ಮೆರ್ನ ಲಾಸ್ಟ್ ಇಯರ್ ಮೇರನ್ನ ಲಾಸ್ಟ್ ಇಯರ್ ದ ಕ್ಲೈಂಟ್ ಲ ಹಾಯ್ ಅಕ್ಕ ಎನ್ನ ಪೂರ ಬಂಗಾರ ಬುಡ್ಪಾಯರಕ್ಕ ಎನ್ನ ಹಸ್ಬೆಂಡ್ ಒಂಜಿ ಲೋನ್ ಸರಿಯಾಂಡು ಅವಿಟ್ ಬುಡ್ಪಾಯರು ಮಸ್ತ್ ಖುಷಿ ಆಂಡು ಯಾನ್ ನಂಬರ್ ಏಪಲ ಕೈಟೆ ಬರೆಯೊಂದಿತ್ತೆ ಅಂಚನೆ ಬಾಯಿಡ್ಲ ಚಾಂಟ್ ಮಲ್ಪೊಂದಿತ್ತೆ ಏಪಲ ಬಕ್ಕ ಎಂಕ್ ಬಕ್ಕಡು ಬರೆಯರೆ ಕಷ್ಟ ಒಂದಿತ್ತನು ಎನ್ನ ರಡ್ಡು ಜೋಕುಲು ಎಲ್ಲಿಯ ಮಸ್ತ್ ಅಂಚ ಒಂದು ಇಜ್ಜಾಣಕ್ಕ ಮಸ್ತ್ ಥ್ಯಾಂಕ್ ಯು ಅಕ್ಕ ಮಸ್ತ್ ಥ್ಯಾಂಕ್ ಯು ಅಕ್ಕ ಮಸ್ತ್ ಹೆಲ್ಪ್ ಆಂಡು ಪಾಡ್ದಿರು ತುಲೆ ಮೇರು ಐಡ್ದ ಕವೇ ಒಂಜಿ ಕ್ಲೈಂಟ್ ಎಂಕ್ ಕುಡಂಜಿ ಪಾಡ್ದಿರು ತೂಲೆ ಪೂರ ಮುಲ್ಪ ಪಾಡ್ವೇನು ಸ್ಕ್ರೀನ್ ಶಾಟ್ ಮಸ್ತ್ ಥ್ಯಾಂಕ್ ಯು ದಯಪಂಡ 700 ಚಾರ್ಜ್ ಇದ್ನ ಆಂಡ ಯಾನಿರೆಗ್ ₹100 ಕಮ್ಮಿ ಕೊರ್ತೆ ಅವು ಬೊರ್ಚಿ ಬಂಡರ್ ಮಸ್ತ್ ಕಷ್ಟಡಿತ್ತ ಮಸ್ತ್ ಥ್ಯಾಂಕ್ ಯು ಹೆಲ್ಪ್ ಮಲ್ತಿನಿ ಕೀರ್ ಎನ್ನ ಒಂಜಿ ಗೋಲ್ಡ್ ಪೂರ ಬತ್ತನತೆ ಮಸ್ತ್ ಖುಷಿ ಎಂಕ್ ಅಂದು ಪಂಡೇರು ಸತ್ಯ ಅಕ್ಕ ಮಸ್ತ್ ಹೆಲ್ಪ್ ಮಲ್ಪರ್ ಮಸ್ತ್ ಥ್ಯಾಂಕ್ಸ್ ಅಕ್ಕ ಇರೆಗಂದು ಪಂಟೇರ್ತುಲೆ ಉಂದು ಅರ್ನ ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್ ಓಕೆ ಒಂದೇ ಒಂಜಿ ಕ್ಲೈಂಟ್ ನ ಅಂಚ ನೆಕ್ಸ್ಟ್ ದ ಕ್ಲೈಂಟ್ ನ ಹಾಯ್ ಗುಡ್ ಮಾರ್ನಿಂಗ್ ದೀಪಾ ಮಮ್ಮ ಅಂದು ಪಾಡ್ದಿರು ಮ್ಯಾಮ್ ಒಂದು ಮಮ್ಮ ಅಂದು ಪಾಡ್ದಿರು ಬ್ರದರ್ ವಿಷಯಡು ಸ್ವಿಚ್ ಬೋರ್ಡ್ ದೆತ್ತೊಂದಿತ್ತೆ ಫ್ಯಾಮಿಲಿ ಬಾಂಡಿಂಗ್ ಎಡ್ಡೆ ಉಪ್ಪೋಡು ಪಂದು ಮಸ್ತ್ ಹೆಲ್ಪ್ ಆಂಡು ಥ್ಯಾಂಕ್ ಯು ಸೋ ಮಚ್ ಇರೆಗ್ ಬೊಕ್ಕ ಇರಿನ ಫ್ಯಾಮಿಲಿಗ್ ಥ್ಯಾಂಕ್ ಯು ನ್ಯೂಸ್ ಅಂದು ಪಾಡ್ದಿರು ತುಲೆ ಅರ್ನಲ ಒಂಜಿ ಮೆರ್ನ ಒಂಜಿ ಬ್ರದರ್ನ ವಿಷಯಡು ಒಂಜಿ ಕೇಂದಿತ್ತಿರು ಪಂಡ ಆಯನ ಒಂಜಿ ಬಾಂಡಿಂಗ್ ಸರಿಜಿ ಬೊಕ್ಕ ಉಂದೆತ್ತ ಪೂರ ಅಭ್ಯಾಸ ಎತ್ತನ್ಗೆ ಅವು ಇತ್ತೆ ಕ್ಲಿಯರ್ ಆತನೊಂದು ಪಾಡ್ದಿರು ಓಕೆ ಐಡ್ದಕ್ಕ ಹಾಯ್ ಮ್ಯಾಮ್ ಎಂಚೊಲ್ಲರು ಯಾನ್ ಲಾಸ್ಟ್ ಟೈಮ್ ಪೀರಿಯಡ್ಸ್ ದ ವಿಷಯ ಗಿರಡ ಸ್ವಿಚ್ ಬೋರ್ಡ್ ಬಕ್ಕ ಹೀಲಿಂಗ್ ಕೊಡ್ದಿತ್ತು ನಿತ್ತೆ
ಇತ್ತೆ ಎಂಕ್ ಪೀರಿಯಡ್ಸ್ ಕರೆಕ್ಟ್ ಆತನ್ ಮ್ಯಾಮ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಯೂನಿವರ್ಸ್ ಅಂತ ಪಾಡ್ದಿರು ಮೇರೊಂಜಿ PCOD ಪ್ರಾಬ್ಲಮ್ ಕೇಂದಿತ್ತಿರಂಡ ಪೀರಿಯಡ್ಸ್ ಇರ್ರೆಗ್ಯುಲರ್ ಅದು ಆಪಿನೆಕ್ ಸೊ ಕರೆಕ್ಟ್ ಅದು ರೆಗ್ಯುಲರ್ ಅದು ಆಪುನೆಕ್ ಒಂಜಿ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡ್ದಿತ್ತೇನು ಮೇರೆಗ್ಲೆಡ್ಡ ರಿಸಲ್ಟ್ ಬೈದನು ಅಂಚೆನೆ ಹಾಯ್ ಅಕ್ಕ ಗುಡ್ ಮಾರ್ನಿಂಗ್ ಅಕ್ಕ ಇನಿ ಮಗನ ರಿಸಲ್ಟ್ ಬರ್ತನು ಪಾಸ್ ಆಯ್ ಅಕ್ಕ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಅಕ್ಕ ಈರು ಕೊಡ್ತಿನ ಸ್ವಿಚ್ ವರ್ಡ್ ಬಕ್ಕ ಹೀಲಿಂಗ್ ಕೊಡು ಮಸ್ತ್ ವರ್ಕ್ ಅಕ್ಕ ಥ್ಯಾಂಕ್ ಯು ಯೂನಿವರ್ಸ್ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ ಇಂಚಿನ ದೇವೇರ್ನ ಯೂನಿವರ್ಸ್ ಬಕ್ಕ ಇರ್ನ ಬ್ಲೆಸ್ಸಿಂಗ್ ಎನ್ನ ಜೋಕ್ಲೆನ ಮಿತ್ತು ಉಪ್ಪಡಕ್ಕ ಐ ಆಮ್ ಸೋ ಹ್ಯಾಪಿ ಅಕ್ಕ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ ಅಂದ್ ಪಾಡ್ದಿರು ಈ ಕ್ಲೈಂಟ್ ಏರ್ ಒಂದು ಪನ್ನಗ ಎಂಕ್ ಮುರಣಿಕು ಒಂಜಿ ಸಾರಿ ಗಿಫ್ಟ್ ಕೊರಿಯತೆ ಅವೇ ಒಂಜಿ ಕ್ಲೈಂಟ್ ಅರ್ನೊಂಜಿ ಬಾಲೆ ಪಾಸ್ ಆಯಗೆ ಆಯ್ತು ಒಂಜಿ ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್ ಕೊಡ್ತೇರೆ ಎಂಕ್ ಐಡ್ದಕ್ಕ ನೆಕ್ಸ್ಟ್ ದ ಮ್ಯಾಮ್ ಎಂಕ್ ಟೆಲಿಪ್ಯಾಥಿಕ್ ಮೆಸೇಜ್ ವರ್ಕ್ ಆಂಡ್ ಇನಿ 5:30 ಮ್ಯಾನಿಫೆಸ್ಟೇಷನ್ ಮಲ್ತೆ ಆರ್ ಎಂಕ್ 11:30 ದುಮ್ಮುದಲಕ್ಕನೆ ಫ್ರೀ ಆದು ಮೆಸೇಜ್ ಇಡು ಪಾತೇರಿಯರ್ ಮ್ಯಾಮ್ ಥ್ಯಾಂಕ್ಸ್ ಇರೇಗ್ ಮಸ್ತ್ ಥ್ಯಾಂಕ್ ಯು ನ್ಯೂಸ್ ಇನಿಕ್ 9 days ಆದಿತ್ತು ಆರ್ ಏನಡ ಪಾತೆರಂದೆ ಕಾಲ್ ಅವಡು ಮೆಸೇಜ್ ಅವಡು ರಿಪ್ಲೈ ಕೊರೊಂದು ಇತ್ತಿಜೇರು ಈ ಪೊಣ್ಣು ಫಸ್ಟ್ ಬತ್ತದು ಎನ್ನ ಯೂಟ್ಯೂಬ್ ತೂವೊಂದು ಇತ್ತಲ್ಗಿ ಈ ಪೊಣ್ಣು ಐಡ್ದ ಕಾಲು ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡಿ ಅಂಡ ಕೇಂದಿತ್ತಲು ಯಾನೆನ್ನ ಚಾರ್ಜಸ್ ಪಂಡೆ ಪಾಪ ಕೆಲದಕ್ಲೆಗ್ ಕಾಸು ಉಪ್ಪುಜಿ ಆ ಕಾಸು ದನಪತಿ ಉಪ್ಪುಂಡು ಅಪ್ಪಗಾಲು ಓಕೆ ಮೇಡಮ್ ಎಂಡ ಕಾಸು ಆನಗೆ ಅನ್ನೆರಡ ಕೇನು ಎಂದು ಪಂದಿತ್ತಲು ಐಡ್ದಕ್ಕ ಈ ಪೊಣ್ಣು ನಾಡು ಒಂದಿತ್ತಲು ಎನ್ನ ಯೂಟ್ಯೂಬ್ ದಾಗಂದ್ ಬಂದಾಗ ಒಂಜರ ವರ್ಷ ದುಂಬು ಒಂಜಿ ಟೆಲಿಪ್ಯಾಥಿಕ್ ಒಂಜಿ ಕೊಡ್ದಿತ್ತೇನು ಆ ಒಂಜಿ ಒಂದು ಟೆಕ್ನಿಕ್ ಆ ಐಟ್ ನಿಕ್ಲ ಬ್ಲಾಕ್ ಅನ್ಬ್ಲಾಕ್ ಐತಿನ ಸಿಸ್ಟಮ್ ಪಾತೆರಜೆ ಏರ್ ಕೋಪ ಏರ್ ರೀಕನ್ಸಿಲೇಷನ್ ಪೂರ ಯಾನ್ ಪಂದಿತ್ತೇನ ಐಟ್ ಆ ಒಂಜಿ ಫ್ರೀ ಕಲ್ಪಾದ ಪಬ್ಲಿಕ್ ಅದು ಫ್ರೀ ಕೊಡ್ತಿನ ಟೆಕ್ನಿಕ್ ಈ ಪೊಣ್ಣಗ ಯೂಸ್ ಆನ್ಗೆ ಅಂಚದು ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್ ಪಾಡ್ದಲ್ಲ ಆ ಒಂಜಿ ಆಣ್ ಅನ್ಬ್ಲಾಕ್ ಮಂತೆಗೆ ಮೊಲ್ಡ ಪಾತೆರಿಗೆ ಒಂದು ಟೆಲಿಪ್ಯಾಥಿಕ್ ಆತಿನಂಚಿನ ಮಿರಾಕಲ್ ಒಂದು ಟೆಲಿಪ್ಯಾಥಿಕ್ ದಯನ್ನ ರಿಚುವಲ್ ದ ಲಾಸ್ಟ್ ಇಯರ್ ಪಂದಿತ್ತೆ ಓಕೆ ಅಂಚೆನೆ ಕುಡಂಜಿ ಎನ್ನ ಕ್ಲೈಂಟ್ ಮೇರು ಹಾಯ್ ಅಕ್ಕ ಯಾನು ಮಸ್ತ್ ಪಂಡ ಮಸ್ತ್ ಖುಷಿ ಟುಲ್ಲೆ ಎಂಕ್ ಒಂಜೊಂಜಿ ಕ್ಲೈಂಟ್ಸ್ ಬರೋಂದುಲ್ಲೇರು ಥ್ಯಾಂಕ್ ಯು ನ್ಯೂಸ್ ಥ್ಯಾಂಕ್ ಯು ಅಕ್ಕ ಇರೇನ ಮ್ಯಾನಿಫೆಸ್ಟೇಷನ್ ಕ್ಲಾಸ್ ಮಸ್ತ್ ಚೇಂಜಸ್ ಆತನು ಎಂಕ್ ಥ್ಯಾಂಕ್ ಯು ಫಾರ್ ಹೆಲ್ಪಿಂಗ್ ಮೀ ಅಂಡ್ ಸಪೋರ್ಟಿಂಗ್ ಮೀ you always help everyone with the kindness. I am very thankful for your care and support. God bless you ಎಂದು ಪಾಡ್ದಿರು ಒಂದು ಎನ್ನ ಐಫೋನ್ ಬರ್ಪಿನಂಚಿನ ಮೆಸೇಜ್ ಮೇರು ದಾದ ಗೊತ್ತಿನ ಎಂಡ ಮ್ಯಾನಿಫೆಸ್ಟೇಷನ್ ಕ್ಲಾಸ್ ಇದೆ ತೊಂದಿತ್ತೀರು ಓಕೆ ಕೆಲದಕ್ಕಲು ಖಾಲಿ ಪ್ರಾಬ್ಲಮ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿತ್ತು ಮೇರೆಂಡ ಕ್ಲಾಸ್ ಇದ್ದೆ ತೊಂದಿತ್ತೀರು ಆ ಕ್ಲಾಸ್ ಕಲ್ಪಾದ ಕೊರ್ನ ಟೆಕ್ನಿಕ್ ಮೇರೆಗ್ ಮೇರೆ ಯೂಸ್ ಮಾಡ್ತೊಂದು ಬರ್ತೀರು ಸೊ ಮೇರೆಗೆ ಬ್ಯೂಟಿಫುಲ್ ಆದ ಮೇರೆಗೆ ಒಂಜಿ ಕ್ಲೈಂಟ್ಸ್ ಬರ್ಕೊಳಕಲ್ಲ ಆರು ಒಂಜಿ ಟೆಕ್ನಿಕ್ ಯೂಸ್ ಮಾಡ್ದಿರ್ಗೆ ಅವರಿಗೆ ಹೆಲ್ಪ್ ಆತನ್ಗೆ ಅಂಚ ಬಕ್ಕೊಂಜಿ ಹಾಯ್ ಅಕ್ಕ ಎಂಚೊಲ್ಲರು ಇರೆಡ್ಯಾನು 2 month ದುಂಬು ಒಂಜಿ ಸ್ವಿಚ್ ಹೊಡೆದೆ ತೊಂದಿತ್ತೆ ಅಕ್ಕ ಲಾಂಡ್ರಿಗೆ ಬಿಸ್ನೆಸ್ ಬರಡ್ ಬಂದು ಇತ್ತೆ ಮಸ್ತ್ ಡ್ರೆಸ್ ಬರೋಂದುಂಡಕ್ಕ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಬಕ್ಕ ಯೂನಿವರ್ಸ್ಗೆ ಅವೇನೇ ಕೂಡ ಕಂಟಿನ್ಯೂ ಮನ್ಪೊಲಿ ಅಂದ್ ಕೇಂದಿರೆ ಕಂಟಿನ್ಯೂ ಮನ್ಪೊಲಿ ಬಿಸ್ನೆಸ್ ಗ್ರೋತ್ ಒಂಜಿ ವೇಳೆ ನಿಕ್ಲು ದೆತ್ತೊಂದಿತ್ತು ನನ್ನ ಕಂಟಿನ್ಯೂ ಮನ್ಪೊಲಿ ನಿಕ್ಲೆಗ್ ಬಕ್ಕಲ ಬಿಸ್ನೆಸ್ ಬರೋಂದೆಪ್ಪು ಓಕೆ ಸೊ ಅರ್ನಂಜಿ ಲಾಂಡ್ರಿದ ಒಂಜಿ ಪಾಡ್ದಿತ್ತೇರು ಅರೆಗೆ ಲಾಂಡ್ರಿಗೆ ಮಸ್ತ್ ಬಿಸ್ನೆಸ್ ಬರ ಕೇಂದಿತ್ತೇರು ಸ್ವಿಚ್ ವರ್ಡ್ ಅವು ಆತನ ಅರೆಗೆ ಹೆಲ್ಪ್ ಆತನು ಅಂಚೆನೆ ಹಲೋ ಮೇಡಮ್ ನಮಸ್ತೆ ಎನ್ನ ಫೈನಾನ್ಷಿಯಲ್ ಗ್ರೋತ್ ಆವೇರೆ ಎರಡು ಸ್ವಿಚ್ ವರ್ಡ್ ಕೇಂದಿತ್ತೆ ಫೈನಾನ್ಷಿಯಲ್ ಗ್ರೋತ್ ಆ ಒಂದು ಯೂನಿವರ್ಸ್ಗೆ ಮಸ್ತ್ ಥ್ಯಾಂಕ್ಸ್ ಮೇಡಮ್ ಇರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಮೇಡಮ್ ಅಂತ ಪಾಡ್ದಿರು ನೆಕ್ಸ್ಟ್ ಕಂಟಿನ್ಯೂ ಮನ್ಪುಲ್ಯತೆ ಎಂದು ಪಾಡ್ದಿರು ಎಸ್ ಕಂಟಿನ್ಯೂ ಮನ್ಪುಲ್ ಎಂದು ಪಾಡ್ದೇನು ಫೈನಾನ್ಷಿಯಲಿ ಗ್ರೋತ್ಗೂ ಆರ ಕೇಂದಿತ್ತೇರು ಅರೆಗೆ ಫೈನಾನ್ಷಿಯಲಿ ಗ್ರೋತ್ ಅವನು ಒಂದಿಗೆ ಬಕ್ಕ ಮೇರೊಂಜಿ ಅನ್ನೊಂಜಿ ಕ್ಲೈಂಟ್ ಲ ಎಂಡ ಒಂಜಿ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿರು ಅವೇ ಟೈಪ್ ತುಲಿ ಉಂದಿನಾರು ಯೂಟ್ಯೂಬ್ ಬತ್ತದು ಪಬ್ಲಿಕ್ ಅದು ಬತ್ತದು ಎನ್ನೊಂಜಿ ವಿಡಿಯೋ ಬತ್ತು ಕಮೆಂಟ್ ಮಾಡ್ದಿರು ಬ್ಯೂಟಿಫುಲ್ ಕಮೆಂಟ್ ಯು ಆರ್ ಅನ್ ಎಕ್ಸ್ಪರ್ಟ್ ಇನ್ ಎವ್ರಿ ಆಸ್ಪೆಕ್ಟ್ ಯು ಆರ್ ಪರ್ಫೆಕ್ಟ್ ಇನ್ ಕುಕಿಂಗ್ ಯು ಆರ್ ಎ ಗುಡ್ ಡಾನ್ಸರ್ ಯು ಆರ್ ಇನ್ ಟು ಹೆಲ್ಪಿಂಗ್ ಪೀಪಲ್ ಮ್ಯಾನಿಫೆಸ್ಟ್ ದೇರ್ ಡ್ರೀಮ್ಸ್ ಮೇ ಗಾಡ್ ಬ್ಲೆಸ್ ಯು ಅಂಡ್ ಯುವರ್ ಫ್ಯಾಮಿಲಿ ಆಲ್ವೇಸ್ ಅಂತ ಪಾಡ್ದಿರು ಥ್ಯಾಂಕ್ ಯು ಸೋ ಮಚ್ ಅಮಿತಾ ಇದನ್ನ ಈ ಒಂಜಿ ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್ ಓಕೆ ಅಂಚೆನೆ ಹಾಯ್ ಸಿಸ್ಟರ್ ಕೋಡೆ ಎಂಕ್ ಪಾಸ್ಪೋರ್ಟ್ ಅಪಾಯಿಂಟ್ಮೆಂಟ್ ಇತ್ತನು ಬಟ್ ಎನ್ನ 10 month ಮಾರ್ಕ್ಸ್ ದ ಒರಿಜಿನಲ್ ಮಿಸ್ ಆದಿತ್ತನು ಅಲ್ಪ ಮೇನ್ ಕೆನ್ನು 10th ಮಾರ್ಕ್ಸ್ ಕಾರ್ಡ್ ಬಟ್ ಇಜ್ಜಾಂಡು ಆಂಡಲ ಯಾನ್ ಪೋಯೆ ಯಾನ್ PU ದ ಮಾರ್ಕ್ಸ್ ದ ಪತ್ತೊಂದು ಅಲ್ಪ ಮಾತೇಡಲ್ಲ 10th ದ ಇತ್ತನು ಬಟ್ ಎಂಡ ಮಾತ್ರ PU ದ ಅಲ್ಪ ಇತ್ತಿನಿ ಲೈನ್ ಉಂತುನಗ ಪೋಡಿಗೆ ನರ್ವಸ್ ಮಾತ್ರ ಟೆನ್ಷನ್ ಆಂಡು ಬಟ್ ಯಾನ್ ಅಲ್ಪ ಲೈನ್ ಯೂನಿವರ್ಸಲ್ ಗ್ರಾಟಿಟ್ಯೂಡ್ ಮಂತೆ ಪ್ಲೀಸ್ ಹೆಲ್ಪ್ ಮೀ ಒಂದು ಒಂಜಿ ಪಾಸ್ ಆವಡ್ ಯೂನಿವರ್ಸ್ ಐ ಪ್ರೇ ಫಾರ್ ಯು ಐ ಗ್ರಾಟಿಟ್ಯೂಡ್ ಪಂದ್ ಸತ್ಯ ಪನ್ನೋಡಾಂಡ ಅಕ್ಕುಲು ಅವೇನೇ ಪಾಸ್ ಮಂತೀರು ಮಸ್ತ್ ಖುಷಿ ಆಂಡ್ ಎಂಕ್ ಯೂನಿವರ್ಸ್ ಮಸ್ತ್ ಮಿರಾಕಲ್ ಅದು ವರ್ಕ್ ಆತನಂದು ಪಂತೀರು ಬೇಗಂದು ಪನ್ನಗ ಮೇರ್ ಈ ಒಂಜಿ ಕ್ಲೈಂಟ್ ಎಂಡ ಅರೆಗೊಂಜಿ ಜಾಬ್ ಗಾಯರ್ಲ ಎಂಡ ಒಂಜಿ ಕೇಂದಿತ್ತಿರು ಅಂಚಿನ ಒಂಜಿ ಬಾಕಿದ ಪ್ರಾಬ್ಲಮ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡದೆ ತೊಂದೊಂದುಪ್ಪೇರು ಅಂಚಿನ ಆರೊಂಜಿ ಯೂನಿವರ್ಸ್ ದ ಮಿತ್ತ 100% ಟ್ರಸ್ಟ್ ದಿತ್ತಿರತ್ತ ಸೊ ಯೂನಿವರ್ಸ್ ದನೆ ಹೆಲ್ಪ್ ಕೇಂಡರ್ಗೆ ಅರ್ನ ಈ ಮಾತೆನಲ್ಲ 10th SSLC ಸರ್ಟಿಫಿಕೇಟ್ ಕೇನೊಂದಿತ್ತು ನನ್ನ ಮೇರ್ನ PU ದ ಸರ್ಟಿಫಿಕೇಟ್ ಪಾಸ್ ಮಂತೆರಿಗೆ
ಅಂಚ ಒಂದೊಂದು ಅದ್ಭುತ ಫೀಡ್ಬ್ಯಾಕ್ ಮಿರಾಕಲ್ದ ಬಕ್ಕೊಂಜಿ ಕ್ಲೈಂಟ್ ಅರೆಗೊಂಜಿ ಬ್ಯಾಕ್ ಪೇನ್ ದ ಪ್ರಾಬ್ಲಮ್ ಇತ್ತು ಒಂಜಿ ಲೇಡಿ ಮೇರೆಗೆ ಅನ್ನ ನೆರ್ತಲ್ಲ ಇರ್ದಾಗಿ ರೈಟಿಂಗ್ ಬರೆದು ಗೊಪ್ಪಿ ಮೇರೆ ಲಾಸ್ಟ್ ವೀಕ್ ಆಡಿಯೋ ಮೆಸೇಜ್ ಮಲ್ದಿತ್ತಿರು ಪಾಪ ಎನ್ನ ಕೆಲವುದ ಕ್ಲೈಂಟ್ಸ್ ನಕ್ಲು ಎನ್ನ ಬಾಯ್ಡ್ ನೆರಡೆ ಕೇಳಲ್ಲ ಪಂಡ ನೆರಡೆ ಪಂಡ ಒಂಜಿ ಟೀಚರ್ ಎಂಚ ಜೋಕ್ಲೆಗ್ ಒಂಜಿ ಮೋಕೆಡ್ ನೆರ್ಪರ ಅವೇ ಟೈಪುಡು ಯಾನು ಅಕ್ಲೆ ನೆರ್ಪೆ ಕೆಲವುದ ಕ್ಲೈಂಟ್ಸ್ ನಕ್ಲು ರಿವೆಂಜ್ ದ ರೂಪಡು ಮನ್ಪುನಾಡ ಎಂಕ್ ದಾದ ಮನ್ಪೆರ್ಲ ಆಪುಜಿ ಯಾನು ತಪ್ಪು ಮಂತ ನಾನೇ ಅನ್ನ ನೆರ್ಪೇನೆ ಕ್ಲೈಂಟ್ಸ್ ನಕ್ಲೆ ಕ್ಲೈಂಟ್ಸ್ ಮಣ್ಣದಲ್ಲ ಬಿಟ್ಪುಜೆ ಐಕೆ ಅನ್ನ ಮೇರೆಗ್ ಪಂದಿತ್ತೇನೆ ಈರು ದಾಗಿ ಆಡಿಯೋ ಪಾಡುವರು ಎಂಕೊಂಜಿ ರೈಟಿಂಗ್ ಬರೆದು ಕೊರ್ಲೆಂದು ಅರ್ನ ಡಿಸ್ಕ್ ಬೇನದ ತುಲೆ ಐಡ್ದಕ್ಕ ಪಾಪ ಬರೆದು ಕೊರಿಯರ್ ಒಂಜಿ ವಾರ ತಾಗದಿನರೆ ಪಾಪ ಕೆಲದಕ್ಲೆಗ್ ಕರೆಕ್ಟ್ ಗೊತ್ತಾಪುಜತೆ ಎಂಚ ಬರೆಡು ನಂಚ ಹಾಯ್ ಮೇಡಮ್ ಗುಡ್ ಮಾರ್ನಿಂಗ್ ನನಗೆ ಇವಾಗ 50% ಕಡಿಮೆ ಆಗಿದೆ ನಾನು ಯೂನಿವರ್ಸ್ ತುಂಬಾ ಥ್ಯಾಂಕ್ಸ್ ಹೇಳಲು ಇಷ್ಟಪಡುತ್ತೇನೆ ನೀವು ಕೊಟ್ಟ ಸ್ವಿಚ್ ವರ್ಡ್ ಕೋಡ್ ತುಂಬಾ ಥ್ಯಾಂಕ್ಸ್ ಮೇಡಮ್ ಅಂತ ಪಾಡ್ದಿರಿ ಪಾಪ ಆ ತಾಣಲ್ಲ ಒಂಜಿ ಪಾಡಿರತ್ತ ಥ್ಯಾಂಕ್ ಯು ಸೋ ಮಚ್ ಅರೆಗೊಂಜಿ ಡಿಸ್ಕ್ ಬೇನ್ ಇತ್ತನ್ಗೆ ಅವೊಂಜಿ 50% ಗುಣ ಆತನ್ಗೆ ಬಕ್ಕೊಂಜಿ ಗುಡ್ ಮಾರ್ನಿಂಗ್ ಮ್ಯಾಮ್ 90% ರಿಕವರಿ ಆಯೆ ಮ್ಯಾಮ್ ಚೂರು ವೀಕ್ನೆಸ್ ಉಂಡು ಅವಳ ಕರೆಕ್ಟ್ ಅವು ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ಸ್ ಟು ಯೂನಿವರ್ಸ್ ಅಂತ ಪಾಡ್ದಿರು ಮೇರೆ ನಂಗೆ ಹೆಲ್ತ್ ಇಶ್ಯೂ ಇತ್ತು ಐಟು ಮೇರೆಗೊಂಜಿ 90% ಅದು ರಿಕವರಿ ಆತೇರಿಗೆ ಅಂತ ಪಾಡ್ದಿರು ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್ ಮೇರ್ನಲ್ಲ ಅಂಚೆನೆ ಮ್ಯಾಮ್ ಎಂಕ್ ಪೀರಿಯಡ್ಸ್ ಆದಿಜ್ಜಂಡು 8 days ಲೇಟ್ ಆಣ ಪಿನ್ನ ಡೇಟ್ ಇಡ್ದು ಟೆನ್ಷನ್ ಆದಿತ್ತನು ಬಟ್ ಯಾನ್ ಕೋಡೆ ನೈಟ್ ಬಕ್ಕ ಇನಿ ಕಾಂಡೆ ಯೂನಿವರ್ಸ್ ದ ಪಣ್ಣಿನಿ ಎಂಕ್ 18th ಡೇಟ್ಗೆ ಆವಡು ಪಂದು ಯೂನಿವರ್ಸ್ ದ ಪ್ರೇಮ್ ಅಲ್ತೀನಿ ಮ್ಯಾಮ್ ಮಿರಾಕಲ್ ಐ ಗಾಟ್ ಮೈ ಪೀರಿಯಡ್ಸ್ ಇನಿಯೇ ಈರೊಂಜಿ ವಿಡಿಯೋ ಪಂದಿತ್ತಾರೆ ಗಿಫ್ಟ್ ದ ಆರ್ ಅವು ಅವೇ ಕಲರ್ ದ ಬಾಕ್ಸ್ ತೋಜರೆ ಮ್ಯಾನಿಫೆಸ್ಟ್ ಮಲ್ಪರೆ ಸೇಮ್ ಅಂಚೆನೆ ಯಾನ್ ಪೀರಿಯಡ್ಸ್ ಆವಡ್ ಪಂದು ಮ್ಯಾನಿಫೆಸ್ಟ್ ಮಲ್ತೀನಿ ಮ್ಯಾಮ್ ಥ್ಯಾಂಕ್ ಯು ನ್ಯೂಸ್ ಥ್ಯಾಂಕ್ ಯು ಮ್ಯಾಮ್ ಫಾರ್ ಯುವರ್ ಗೈಡೆನ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಒಂದು ಪಾಡ್ದಲ್ ಪೊಣ್ಣು ಅಲ್ಲಿಗೆ ಪೀರಿಯಡ್ಸ್ ಆರೆ ಒಂದೇ ಡೇಟ್ಗೆ ಆವಡೊಂದು ಪಂದಿತ್ತಲ್ಗೆ ಯೂನಿವರ್ಸಿದ ಸೊ ಅವೇ ಡೇಟ್ಗೆ ಆಂಡ್ಗೆ ದೇಗಂದು ಪನ್ನಗ ಯಾನು ಒಂಜಿ ಆ ಟೈ ಒಂಜಿ 2 ತಿಂಗಳು ತುಂಬ ಒಂಜಿ ಟೆಸ್ಟ್ ಕೊರ್ದಿತ್ತೇನು ನಿಕ್ಲಿಗ್ ಯೂನಿವರ್ಸ್ ಕನೆಕ್ಟ್ ಆತನ ಇಜ್ಜ ಪಂಡದು ಯಾನು ಈ ಒಂಜಿ ಮುಲ್ಪ ತೂಪವೆನು ಆ ವಸ್ತು ನಿಕ್ಲಿಗ್ 24 ಗಂಟೆದಲ್ಲ ನಿಕ್ಲಿಗ್ ತೋಜುದು ಬತ್ತನ ಖಂಡಿತವಾಗ್ಲೂ ನಿಕ್ಲಿ ಯೂನಿವರ್ಸ್ ಕನೆಕ್ಟ್ ಆತನಂದ ಅರ್ಥ ದೇಪನ ಸಬ್ ಕಾನ್ಶಿಯಸ್ ಮೈಂಡ್ ಅಟ್ರಾಕ್ಟ್ ಮನ್ಪುಡು ಅಪಗ ಅಕ್ಲಿಗೆ ಆಪುಡು ಪಂಡದು ಸೊ ಅವೇ ಟೈಪ್ ಮೂಲು ಅಲ್ಲಿಗೆ ಅವೇ ಡೇಟ್ ಪೀರಿಯಡ್ಸ್ ಆಯ್ರೆ ಯೂನಿವರ್ಸ್ ಕೇಂಡಲ್ಗೆ ಅಲ್ಲಿಗೆ ಮಿರಾಕಲ್ ಟೈಪ್ ವರ್ಕ್ ಆಣಿಗೆ ಬಕ್ಕ ಕುಡಂಜಿ ಹಾಯ್ ಅಕ್ಕ ಲಾಸ್ಟ್ ಯಾನ್ ಇರಡ ಹಸ್ಬೆಂಡ್ ನ ವಿಷಯ ಇರಡ ಕೇಂದಿತ್ತೆ ಬಟ್ ಐಟ್ ಎಂಕ್ ಚೇಂಜಸ್ ಇತ್ತೇವಂತೆ ಗೊತ್ತವನು ನಕ್ಕ ಥ್ಯಾಂಕ್ ಯು ನ್ಯೂಸ್ ಆ್ಯಂಡ್ ಇರೆಗ್ಲ ಥ್ಯಾಂಕ್ ಯು ಟು ಬಿ ಫ್ರ್ಯಾಂಕ್ ಅಕ್ಕ ಯಾನ್ ಇರೆಗೆ ಫೀಡ್ಬ್ಯಾಕ್ ಕೊರ್ರೆವಂತೆ ಡಿಲೇ ಮಂತೆ ಬಿಕಾಸ್ ಮೈಂಡ್ ಮಸ್ತ್ ಅಪ್ಸೆಟ್ ಇತ್ತು ಎಂಚಿನ ತೆಂಕ್ ಚಾಂಟಿಂಗ್ ಮನ್ ಎಂಕ್ ವಾಡ್ನಿಗೆ ಟೆಂಕ್ ಮಾಡ್ತೀರು ಎಂಗ್ ಚಾಂಟಿಂಗ್ ಮನ್ಪೆಲ್ಲ ಅವನಿಜ್ಜನಕ್ಕ ಸಾರಿ ಎಂದು ಪಾಡ್ದಿರು ಸೊ ಅರ್ನ ಒಂಜಿ ಕಣ್ಣನ್ನ ಮ್ಯಾಟರ್ಡ್ ಕಣ್ಣನೆ ಬಿಡಿದಿನಕ್ಕ ನಾ ಕಿಟಿ ಪಿಟಿ ಇಪ್ಪುನದೆ ಸೊ ಅರ್ನ ಒಂಜಿ ಕಣ್ಣನ್ನ ಮ್ಯಾಟರ್ಡ್ ಒಂಜಿ ಕೇಂದಿತ್ತೀರ ಅವು ಒಂಜಿ ಕ್ಲಿಯರ್ ಆಂಡ್ಗೆ ಬಕ್ಕೊಂಜಿ ಹಾಯ್ ಮ್ಯಾಮ್ ಯಾನಿರಡ ಲೋನ್ದ ವಿಷಯದ ಸ್ವಿಚ್ ಬೋರ್ಡ್ ಕೇಂದಿತ್ತೆ ಎನ್ನ ಸ್ಯಾಲರಿ ಗೊಲ್ಪಲ ಲೋನ್ ತಿಕ್ಕೊಂದಿತ್ತಿಜಿ ಮ್ಯಾಮ್ ಆಂಡ ಈರ್ಕೊರ್ನ ಸ್ವಿಚ್ ಬೋರ್ಡ್ ಡೈಲಿ ಚಾಂಟ್ ಮಲ್ತೊಂದಿತ್ತೆ ಆಂಡ ಎಂಕ್ ಅವು ಮಿರಾಕಲ್ ಆದ್ ವರ್ಕ್ ಆನ್ ಮ್ಯಾಮ್ ಲೋನ್ ಎಲ್ಲ ತಿಕ್ಕಂಡು ಮಸ್ತ್ ಖುಷಿ ಆನ್ ಮ್ಯಾಮ್ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಇರೇನು ಕಟಿಲ್ ದಪ್ಪೆ ನನ್ನಲಾತಿ ಎಡ್ಡೆ ಮಲ್ಪಾಡು ಥ್ಯಾಂಕ್ ಯು ಮ್ಯಾಮ್ ಲವ್ ಯು ಅಂತ ಪಾಡ್ದಿರು ಬಾ ಎಂಗ್ ಪನ್ನಗ ಪಾಪ ಈತ ಜನದ ಬ್ಲೆಸ್ಸಿಂಗ್ ಉಪ್ಪನಗ ಎಂಕ್ ಖಂಡಿತವಾಗ್ಲ ದಾಲ ಆಪುಜಿ ಏರು ಸತ್ಯಗೆ ಏರು ದಾದ ಮಂತನಲ್ಲ ಎಂಕ್ ದಾಲ ಆಪುಜಿ ಅವಂತೂ ಗ್ಯಾರಂಟಿ ಸೊ ಮೇರ್ ಪಾಡ್ನ ಒಂದು ಎನ್ನ ಸ್ಯಾಲರಿ ಗೊಲ್ಪಲ ಅರ್ನ ಸ್ಯಾಲರಿ ಗೊಲ್ಪಲ ಲೋನ್ ತಿಕ್ಕೊಂದಿಜ್ಜಾನಿಗೆ ಆಂಡರಿಗೆ ಲೋನ್ ತಿಕ್ಕಣಿಗೆ ಮ್ಯಾಮ್ ಆಂಡ ಈರ್ಕೊರ್ನ ಸ್ವಿಚ್ ಬೋರ್ಡ್ ಡೈಲಿ ಚಾಂಡ್ ಆಂಡ ಎಂಕ್ ಅವು ಮಿರಾಕಲ್ ಆದ ಅರಿಗೆ ಲೋನ್ ಆಂಡಿಗೆ ಅವು ಒಂಜಿ ಮಸ್ತ್ ಖುಷಿಯುತ ಫೀಡ್ಬ್ಯಾಕ್ ನೆಕ್ಸ್ಟ್ ದ ಎಂತೂಲೆ ಆಡಿಯೋ ಮೆಸೇಜ್ ಮಂತಿನ ಅಲ್ಪ ಅಕಲ ಫೇಸ್ ಪಾಡುಜೆ ದಯಪಣ್ಣ ಪಾಪ ಕಾಸು ಕೊಡ್ದು ಕಲ್ಪನತ ಅಂಚ ಗುಡ್ ಮಾರ್ನಿಂಗ್ ಮ್ಯಾಮ್ ಯಾನ್ ಲಾಸ್ಟ್ ವೀಕ್ ಬ್ಲ್ಯಾಕ್ ಮ್ಯಾಜಿಕ್ ಗೆರಡ ಸ್ವಿಚ್ ಬೋರ್ಡ್ಸ್ ಬಕ್ಕ ಹೀಲಿಂಗ್ ಕೊಡುದೆತ್ತು ನಿತ್ತೆ ನೌ ಐ ಆಮ್ ಫೀಲಿಂಗ್ ಫಾರ್ ಬೆಟರ್ ಇತ್ತೆ ನಿದ್ರೆಡ್ ಕಾರ್ ಒಯ್ತು ಪಾಡುನ ಆರ್ ಅಂಚಿನ ಸಿಂಪ್ಟಮ್ಸ್ ಪೂರ ಸ್ಟಾಪ್ ಆತನ ಐ ಆಮ್ ಸೋ ಗ್ರೇಟ್ಫುಲ್ ಟು ಯು ಮ್ಯಾಮ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಗಾಡ್ ಬ್ಲೆಸ್ ಯು ಅಬಂಡೆಂಟ್ಲಿ ಥ್ಯಾಂಕ್ ಯು ಯೂನಿವರ್ಸ್ ಪಣ್ಣದು ಬಕ್ಕೊಂಜಿ ಆರು ಒಂದು ಪಾಡ್ದಿರು ಅರ್ನ ಆಡಿಯೋ ಮೆಸೇಜ್ ಪಾಡ್ದಿರು ಮಸ್ತ್ ಖುಷಿ ಆಪುಡು ಮೇರ್ಲ ಎನ್ನ ಒಂಜಿ ಫೇವ್ರೇಟ್ ಕ್ಲೈಂಟ್ ಎಂಡ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಕ್ಲಾಸ್ ಅಲ್ಲ ಕೋರ್ಸ್ ದೆತ್ತೊಂದಿರಾರು ಮ್ಯಾನಿಫೆಸ್ಟೇಷನ್ ಕೋರ್ಸ್ ಎಲ್ಲ ದೆತ್ತೊಂದಿರು ಈ ಮೆಟನ್ನ ಅರ್ನ ಒಂಜಿ ಕೆಲವು ವಿಷಯಪ್ಪುನಗ ಎಂಡ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ಲ ದೆತ್ತೊಂದಿರು ಸೊ ಅರೆಗ್ ಕಾರ್ ಒಯ್ತು ಬತ್ತಿಲ ಕಾವನಿತ್ತಿನ್ಗೆ ದದನ ಪೂರ ಬ್ಲ್ಯಾಕ್ ಮ್ಯಾಜಿಕ್ ಏರ ಒಂಜಿ ಬುಡ್ತಿಲ ಕಾವನಿತ್ತಿನ್ಗೆ ಐಕೊಂಜಿ ಸ್ವಿಚ್ ಬೋರ್ಡ್ ದೆತ್ತೊಂದಿತ್ತಿರು ಅರೆಗೆ ಹೆಲ್ಪ್ ಆತನ್ಗೆ ಬಕ್ಕೊಂಜಿ ಫೀಡ್ಬ್ಯಾಕ್ ಈರ್ ಕೊಡ್ತಿನ ಕೋಡ್ ಸ್ವಿಚ್ ಬೋರ್ಡ್ ಎಡ್ಡೆ ಯೂಸ್ ಅವನು ಕಮ್ಮಿ ಅವನು ಥ್ಯಾಂಕ್ ಯು ನ್ಯೂಸ್ ಥ್ಯಾಂಕ್ ಯು ಮೇಡಮ್ ಅಂತ ಪಾಡ್ದೆ ಮೇರ್ ವೈಕ್ ಸ್ವಿಚ್ ಬೋರ್ಡ್ ಒಂದು ಕೇಂದ್ರದಿಂದ ಎಂಕ್ಲ ನೆನಪಿದ್ದೆ ಅಲ್ಪ ಮೆನ್ಷನ್ ನಮ್ಮಲ್ದಿಜರು ಸೊ ಅರ್ನ ಒಂದು ಕಮ್ಮಿ ಅವನು ಒಂದು ಪಾಡ್ದಿರಿ ಥ್ಯಾಂಕ್ ಯು ಮ್ಯಾಮ್ ಅಂತ ಪಾಡ್ದಿರಿ ಒಂದು ಲಾಸ್ಟ್ದ ಒಂದೆತ್ತ
ಓಕೆ ಈತ್ ಫೀಡ್ಬ್ಯಾಕ್ ನೀ ಓದಿ ಅನ್ನ ಮಸ್ತ್ ಪಂಡ ಮಸ್ತ್ ಖುಷಿ ಅವನೊಂದು ದಾಯಗಂದ್ ಪನ್ನಗ ಮೊಕ್ಕಲ್ ಪೂರ ಕಾಸು ಕೊರ್ದು ಕಲ್ದಿನಕ್ಲು ಅಂಚ ಆಕ್ಲೆಗ್ ಒಂಜಿ ರಿಸಲ್ಟ್ ಪನ್ನಗ ಎಂಕ್ಲ ಒಂಜಿ ಆತ್ಮ ತೃಪ್ತಿ ಆಪುನು ಏರೆಗ್ಲ ಒಂಜಿ ಕಾಸು ಕೊರ್ದು ಕಲ್ಪನ ಅಯ್ಯೋ ಎಂಕ್ಲೆ ರಿಸಲ್ಟ್ ಬೈಜಾತ ಅಂದು ಅಕುಲು ಫೋನ್ ಮನ್ಪರೆ ಬಲ್ಲಿ ಅಕುಲು ಅಲ್ಪ ಕುಲೊಂದು ತುಲೆ ಒಂಜಿ ಕಟಿಲ್ ದಪ್ಪೇರಿಗೆ ಆಶೀರ್ವಾದ ದೈವ ದೇವರ ಪೂರ ಬ್ಲೆಸ್ಸಿಂಗ್ ಮನ್ಪೆರತೆ ಅವೇ ಎಂಕೊಂಜಿ ಶ್ರೀರಕ್ಷೆ. ಓಕೆ ಸೊ ಅಂಚ ಬೊಕ್ಕ ಏರೆ ಕಾಂಡಲ್ಲ ನಿಕ್ಲ ಲೈಫ್ ದಾದಾಂಡಲ ಮನಿ ಬ್ಲಾಕೇಜ್ ಅತನಂಡ ಫೈನಾನ್ಷಿಯಲಿ ಪ್ರಾಬ್ಲಮ್ ಅತನಂಡ ಪ್ರಪೋಸಲ್ ಕೆಲದಕ್ಲಿಗೆ ಏಜ್ ಆಂಡಲ ಬರೊಂದಿಜ್ಜಿ ಬೊಕ್ಕ ನಿಕ್ಲ ಜಾಗ ಸೇಲ್ ಆವೊಂದಿಜ್ಜಿ ಜಾಗ ದೀತರ ಸೇಲ್ ಆವೊಂದಿಜ್ಜಿ ಅತನಂಡ ಬಿಸ್ನೆಸ್ ಗ್ರೋತ್ಗು ವಾ ವಿಷಯಗಳ ಪ್ರಾಬ್ಲಮ್ಗು ಸೊಲ್ಯೂಷನ್ ಎಂಡುಂಡು ತುಲೆ ಮುಲ್ಪಯನ ನಂಬರ್ ಪಾಡ್ದುಪ್ಪೈತೆ ಅಲ್ಪ ಬತ್ತದ ಎಂಕ್ ಕಾಲ್ ಮನ್ಪೊಲಿ ಡೈರೆಕ್ಟ್ ಅತನಂಡ ನಿಕ್ಲೆಗ್ ಎಂಕ್ ಮೆಸೇಜ್ ಇಲ್ಲ ಪಾಡೊಲಿ ನಿಕ್ಲ ವಿಷಯ ಎಂಕ್ ತೆರಿಪವಲಿ. ಓಕೆ ಸೊ ಅವು ಮಾತ್ರ ಚಾರ್ಜಸ್ ಉಪ್ಪುನ ಅವದಲ್ಲ ಫ್ರೀ ಉಪ್ಪುಜಿ ಮುಲ್ಪ ಪಬ್ಲಿಕ್ ಅದು ಕೊಪ್ಪಿನ ಪೂರ ಫ್ರೀ ಉಪ್ಪುಂಡು. ಓಕೆ ಸೊ ನಿಕ್ಲ ಕೆಲವುದ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಉಪ್ಪುಂಡು ಕಣ್ಣನೆ ಬುಡಿದಿನ ಅವಡು ಎಂಚಿನಲ ಒಂಜಿ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ನುಂಡತ ನಿಕ್ಲೆಗ್ ಅಲ್ಪ ಒಂಜಿ ಬತ್ತದ ಕೇನೊಲಿ. ಓಕೆ ಸೊ ಇತ್ತೆಯನ್ ಇನಿ ಒಂಜಿ ಗುರು ಪುಷ್ಯ ದಿನತ ಸೊ ಇನಿ ಮನ್ಪುನಂಚಿನ ನಿಕ್ಲೆಗ್ ರಿಚುವಲ್ ದಾದಂದು ಪನ್ನಗ ಒಂಜಿ ಮಲ್ಲ ಒಂಜಿ ಪೇಪರ್ ದೇತೊಲ್ನಿ ನಿಕ್ಲ ಒಂಜಿ ವಿಷನ್ ದಾದ ಗೊತ್ತುನ ಒಂಜಿ ಆವಂಗಿನ ಒಂಜಿ ವಿಷಯ ಉಂಡು ಫಸ್ಟೇ ಪನ್ಪ್ಯಾನ್ ಒಂದು ಪನ್ಪುನೆಡ್ದುಂಬು ಯೂನಿವರ್ಸಿಟಿ ನಿಕ್ಲು ಹೆಲ್ಪ್ ಉಂಡತ ನಿಕ್ನ ಎಡ್ಡೆಗ್ ಮಾತ್ರ ದೆತ್ತೊನ್ ನೆತ್ತಂದೆ ನನರಿ ಹಾಳ ಅವಡು ಆಲ್ ಅಂಚೆನೆ ಅವಡು ಇಂಚೆನೆ ಅವಡು ಆಲ್ ಎನ್ನೆದ್ರು ಬರ್ಬಾದ ಅವಡು ಪಂಡದು ಬ್ಯಾಡ್ ಇಂಟೆನ್ಷನ್ ಬೇತೆಕ್ಲೆಗೋಸ್ಕರ ನಿಕ್ಲು ಮ್ಯಾನಿಫೆಸ್ಟ್ ಮಂತನಾಡ ಅವು ಇಂಚಾಪುಣು ಉಂಡು ಎಡ್ಡೆ ಇಂಟೆನ್ಷನ್ ನಿಕ್ಲ ಇಲ್ಲಾಡು ಕಣ್ಣನಿಗ ಜೋಕ್ಲೆಗ ನಿಕ್ಲ ಪರ್ಸನಲ್ ಗ್ರೋತ್ಗ ಬೋಡಿತನ ಮ್ಯಾನಿಫೆಸ್ಟ್ ಮನ್ಪೊಲಿ ಐಕೆ ಅನ್ನು ವಿಶೇಷ ಸೂಚನೆ ಕೊರೊಂದುಲ್ಲೆ ಎನಿಮೀಸ್ ನಕ್ಲೆಗ್ ಅಂಚಾವಡು ಇಂಚಾವಡು ಪಂಡದ ಮಂತನಾಡ ಅವು ಆಪುಜಿ ದಯಗಂದು ಪನ್ನಗ ಒಂಜಿ ಕರ್ಮ ಪಂಡದುಂಡಿಗೆ ಅನ್ ಕರ್ಮ ಬಿಲಿವರ್. ಓಕೆ ಸೊ ಕರ್ಮ ಪನ್ಪಿನ ಕರ್ಮ ಇಸ್ ಎ ಬೂಮ್ರಾಂಗ್ ತಿರ್ಗದು ನಿಕ್ಲೆಗೆ ಬರ್ಪುನು ಸೊ ಆಯ್ನಾತ್ ಕೇರ್ಫುಲ್ ಆದುಪ್ಪುಲೆ ನಿಕ್ಲ ಎಡ್ಡೆ ತನಕ ಮಾತ್ರ ಉಪಯೋಗಿಸಲಿ ಅತ್ತಂದೆ ಆ ಒಂಜಿ ಎಡ್ಡೆ ತನಕ ಒಂಜಿ ಮಿರಾಕಲ್ದ ಒಂಜಿ ಶಕ್ತಿನ ಹಾಳುಗ ಉಪಯೋಗಿಸಿ ಪಂಡದ ಯಾನ್ ಈತೆ ಪನ್ಪಿನ. ಓಕೆ ಸೊ ಒಂಜಿ ಪೇಪರ್ ದೆತ್ತೊಂದು ನಿಕ್ಲು ಆ ಒಂದಿನ ಒಂಜಿ ವಿಷಯ ಪುನ ಈತೆ ಫಾರ್ ಎಕ್ಸಾಂಪಲ್ ಇಂಜಿ ರೆಂಟ್ ಉಡುಲ್ಲರು ಪ್ರತಿ ಒಂಜಿ ಮನುಷ್ಯಗ ರೆಂಟ್ ಇತ್ತಿಬಕ ಎಂಕೊಂಜಿ ಸ್ವಂತ ಇಲ್ಲ ಅವಡು ಪಂಡದ ಭಾರಿ ಆಸೆ ಪುನು ಅಂಚಿನಕ್ಲು ನನ್ನ ಕನಸಿನ ಮನೆ ಈಡೇರಿದೆ ನನ್ನ ಕನಸಿನ ಮನೆ ಈಡೇರಿದೆ ಅವೆನ 21 ಟೈಮ್ಸ್ ಎಲ್ಲ ಬರೆಯಲಿ ಅತ ನನ್ನ ನಿಕ್ಲಂದ ಆದ ವಿಶ್ ಉಂಡುತ್ತಲೆ ಅವೆನ ಪಾಸ್ಟ್ ಟೆನ್ಸ್ ದೇನು ಪ್ರೆಸೆಂಟ್ ಟೆನ್ಸ್ ಮಂತ್ ಬರೆಯಲಿ 21 ವಿಶ್ ಇತ್ತು 21 ವಿಶ್. ಓಕೆ ಐ ಆಮ್ ಫೈನಾನ್ಷಿಯಲಿ ಗ್ರೋತ್ ನಾನು ಆರ್ಥಿಕವಾಗಿ ಸಬಲವಾಗಿದ್ದೇನೆ ನನ್ನ ತಿಂಗಳ ವರಮಾನ 1 ಲಕ್ಷ ನಾನು ಆರ್ಥಿಕವಾಗಿ ಉತ್ತಮದಲ್ಲಿದ್ದೇನೆ ನಾನು ಎಂಚಿನ ಅನ್ಪಿನ ಐ ಆಮ್ ಎ ಹೆಲ್ದಿ ಪರ್ಸನ್ ನಾನು ನಾನು ಆರೋಗ್ಯವಾಗಿದ್ದೇನೆ ಅಂಚಪುರ ಅವೇನು ಅಂಚ ಬರೆಪಿನಿ. ಓಕೆ ಸೊ ಐಡ್ದಕ ಬರೆದು ಗ್ರಾಟಿಟ್ಯೂಡ್ ಮನ್ಪುನು ಥ್ಯಾಂಕ್ ಯು ಯೂನಿವರ್ಸ್ ಫಾರ್ ಎವ್ರಿಥಿಂಗ್ ಅನ್ನು ಪನ್ಪಿನಿ. ಓಕೆ ಅಲ್ಪ ಐಡ್ದಕ ಇನ್ಫಿನಿಟಿ ಸಿಂಬಲ್ ಪಾಡ್ಲಿ ನಾನು ಮುಲ್ಪ ತುಲೆ ಡಿಸ್ಪ್ಲೇ ಎಲ್ಲ ಪಾಡ್ವೇನು ಇನ್ಫಿನಿಟಿ ಸಿಂಬಲ್ ಪಾಡ್ಲಿ. ಓಕೆ ಐಡ್ದಕ ಅವೇನೊಂಜಿ 21 ದಿನ ಉಂಡತೆ ನಿಕ್ಲ ಪಿಲ್ಲಕವರು ಉಲಾಯ್ಡ್ ಜಪ್ಪುನ ಕವರ್ದ ಉಲಾಯ್ಡ್ಲ ದೀದು ಬಿಡಲಿ ಅತ್ತನಾಣ ನಿಕ್ಲೊಂಜಿ ಡ್ರಾವಡ ಒಯ್ಟಾಣಲ್ ದೀದು ಬಿಡ್ಲಿ 21 days ದ ಉಲಾಯ್ಡ್ ನಿಕ್ಲೆಗೆ ರಿಸಲ್ಟ್ ಬರ ಸ್ಟಾರ್ಟ್ ಆಪುಂಡು ಒಂಜಿ ವೇಳೆ 21 days ದ ಉಲಾಯ್ಡ್ ನಿಕ್ಲೆ ರಿಸಲ್ಟ್ ಬತ್ತಿಬಕ ಆ ಒಂಜಿ ಪೇಪರ್ನ ಬರ್ನ್ ಮನ್ಪುಲೆ ಲೆಟ್ ಇಟ್ ಗೋ ಐಡ್ದಕ ಬರೆದಾಯ್ಬಕ ಎಂಕುಂದು ಮನ್ ಪುನದಾದನ ನೆಗೆಟಿವ್ ಡಿಂಗ್ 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 ಮಂತ ನಾಪುಜಿ. ಓಕೆ ಸೊ ಐಡ್ದಕ ಮ್ಯಾನಿಫೆಸ್ಟೇಷನ್ ಪಂಡ ದಾದ ಅಂದ್ ಕೇನ್ವೆರ್ ಹೆಚ್ಚಿನಕುಲು ಮ್ಯಾನಿಫೆಸ್ಟೇಷನ್ ಏರಿಗ್ ಆಪುನು ಬೇಗ ಯೂನಿವರ್ಸ್ ಏರಿಗ್ ಕನೆಕ್ಟ್ ಆಪುನ ಊಲ ಪನ್ಪೆನ್ ಮ್ಯಾನಿಫೆಸ್ಟೇಷನ್ ದಾದಂದ ಪನ್ನಗ ನಿಕ್ಲ ಸಕಾರಾತ್ಮಕ ವಿಷಯ ನಿಕ್ಲ ಒಂಜಿ ಆಲೋಚನೆ ಆ ಒಂಜಿ ಆಲೋಚನೆ ಒಂಜಿ ವಸ್ತುನ ಪಡೆಯರೆತ್ತಿನಡ ಆ ಆಲೋಚನೆ ಸಕಾರಾತ್ಮಕ ವಿಷಯನ್ ಪಡೆಯರೆತ್ತಿನಡ ಆ ಒಂಜಿ ವಿಷಯನ ಮ್ಯಾನಿಫೆಸ್ಟ್ ಮನ್ಪುನು ಒಯ್ತ ಮುಖಾಂತರವಾದ ಪಣ್ಣ 5-10 ನಿಮಿಷ ನಿಕ್ಲು ಧ್ಯಾನಗು ಕುಲ್ಲುದಾಯ್ಬಕ್ಕ ಇಂಟೆನ್ಷನ್ ಸೆಟ್ ಮಾಡ್ತಾರೆ ಪುನು ಇಂಟೆನ್ಷನ್ ದಾದಂದ ಪನ್ನ ನಿಕ್ಲು ಆ ವಿಷಯದ ಬಗ್ಗೆ ಕುಲ್ದರಂದು ಒಂಜೇವು ಪಡೆ ಇಂಟೆನ್ಷನ್. ಓಕೆ ಆ ಒಂಜಿ ವಿಷಯ ನಿಕ್ಲಿಗ ಆಲ್ರೆಡಿ ತಿಕ್ಕಿಲಕ ಯೂಶಲೈಸ್ ಮನ್ಪುನು ಯೂಶಲೈಸ್ ಪಣ್ಣದಾದ ಆ ಒಂಜಿ ಕಣ್ಣು ಮುಚ್ಚುದುಂಡತೆ ಅಲ್ಪ ಒಂಜಿ ಪಿಕ್ಚರ್ ಟೈಪ್ ತುಪ್ಪಿನಿ ಫಾರ್ ಎಕ್ಸಾಂಪಲ್ ಇತ್ತೆ ಎಂಕೊಂಜಿ ಇಲ್ಲ ಆವಡು ಆ ಒಂಜಿ ಇಲ್ಲೋಕೆ ಗಣವ ಮಾಪಿಲಕ ಬಟನಕ್ಲು ಬತ್ತಿಲಕ ಇಲ್ಲದೊಂಜಿ ಬ್ಯೂಟಿಫುಲ್ ಪಿಕ್ಚರ್ನ ನಿಕ್ಲು ಇಮ್ಯಾಜಿನೇಷನ್ ಮನ್ಪುಲೆ ನಿಕ್ಲಿಗ ಆಲ್ರೆಡಿ ಅವು ಆತನ ನಿಕ್ಲು ಆ ಇಲ್ಲದೊಲೈ ಜೀವಿಸೋನುಲ್ಲರಂದು ಇಂಚ ಯೂಶಲೈಸ್ ಮನ್ಪುನು. ಓಕೆ ಐಡ್ದಕ ಲೆಟ್ ಇಟ್ ಗೋ ಬೊಕ್ಕ ಐಡ್ದಕ ಎಂಕ ಪೂರಲ ಯೂನಿವರ್ಸ್ ಮಂತ್ ಕೊಪ್ಪುನೊಂದು ಪಂಡಾಪುಜಿ ಐಡ್ದಕ ಆಕ್ಷನ್ ನೊಪ್ಪುಡು ಆಕ್ಷನ್ ಪಂಡದಾದ ಈ ಮೆಟ್ ಯೂನಿವರ್ಸ್ ಎಲ್ಲ ನಿಕ್ಲ ಬೇಲೆ ಮಂತದ್ದು ಕೊರ್ಪುಂಡು. ಓಕೆ ಈ ಮೆಟ್ ನಿಕ್ಲು ಐತ ಬಗ್ಗೆ ಇಲ್ಲದ ಬಗ್ಗೆ ಪೂರ್ವ ತಯಾರಿಲ್ಲ ಮನ್ಪುಡು ಕುಲ್ದಿನಡಿಗೆ ಯೂನಿವರ್ಸ್ ಕಂತು ಕೊರ್ಪುಜೇರು. ಓಕೆ ಸೊ ನಿಕುಲ್ಲ ಈ ಮೆಟ್ 50% ನಿಕ್ಲ ವರ್ಕ್ ಆವಡು ದಾದ ವರ್ಕ್ ಆವಡು ಇತ್ತೆ ನಿಕ್ಲಗೆ ಹೆಚ್ಚಿನ IT ರಿಟರ್ನ್ಸ್ ಆದುಪ್ಪುಜಿ
ಅತ್ತನಾಡ ಸಿಬಿಲ್ ಸ್ಕೋರ್ ಡೌನ್ ಒಪ್ಪುಂಡು ಅತ್ತನಾಡ ನಿಕ್ಲು ಒಂಜ ಪ್ಲೇಸ್ ತೂವೊಂದೆಪ್ಪುಡು ಇಲ್ಲ ತೂವೊಂದೆಪ್ಪುಡು ಅಪಗ ನಿಕ್ಲೆಗ್ ಇಮೇಟ್ ಒಂದು ಯೂನಿವರ್ಸ್ ಹೆಲ್ಪ್ ಅನ್ಪುನು ಬ್ರಹ್ಮಾಂಡ ಇಮೇಟ್ ನಿಕ್ಲ ಆಕ್ಷನ್ ಈ ರಡ್ಡಲ ಸೇರ್ನಗ ನಿಕ್ಲ ವಿಶ್ ಬ್ಯೂಟಿಫುಲ್ ಆದ್ ಫುಲ್ಫಿಲ್ ಆಪುನು ಒಂದು ಅಂದ ಅತ್ತ ತೂಲೆ ದಾಯಗಂದ ಪನ್ನಗ ಯಾನು ಎನ್ನ ಡಿಸೈನ್ ಅಂಚೆನೆ ಒಂಜಿ ಫುಲ್ಫಿಲ್ ಮಂತೊಂದು ಬೈನಿ ಪ್ರತಿ ಒಂಜಿ ಇಲ್ಲು ಕಾರ್ ಗೋಲ್ಡ್ ಅವು ಒಂದು ಪೂರ ಯಾನ್ ಎಂಕ್ ದಾದ ಬೋಡು ಅವೇನ್ ಪೂರ ಯಾನ್ ಪಡೆಯೊಂದು ಬೈದೆ ಟಚ್ ವುಡ್ ಓಕೆ ಸೊ ಅಂಚೆನೆ ನಿಕುಲ್ಲ ಮನ್ಪು ನನ್ನಿಂದ ಆಗುದಿಲ್ಲ ಅಂದ್ ಪನೊಚ್ಚಿ ನನ್ನಿಂದ ಎಲ್ಲವೂ ಸಾಧ್ಯ ನಾನು ಎಲ್ಲವನ್ನು ಪಡೆದುಕೊಳ್ತಿದ್ದೇನೆ ನನ್ನ ತಿಂಗಳ ವರಮಾನ ಹೀಗಿದೆ ಪಣ್ಣದು ಪಾಸಿಟಿವ್ ಆದ ಪಾತ್ರೆ ಸ್ಟಾರ್ಟ್ ಮಾಡ್ಲಿಕ್ಕೆ ಒಲ್ತರದು ಓಡೆ ಮುಟ್ಟ ನಿಕುಲ್ ಪೋಪರ್ ಪಾಸಿಟಿವೇ ರಿಸಲ್ಟ್ ಬರ ಸ್ಟಾರ್ಟ್ ಆಪುಂಡು ಸೊ ವಿಡಿಯೋದ ಎಂಡ್ಗೆ ಯಾನ್ ಈತೆ ಪನ್ಪೇನು ಏರೆಗ್ಲ ಹಾಳು ಬಯಕೆರೆ ಪೋಚಿ ಒಂದು ವೇಳೆ ನಿಕ್ಲು ಹಾಳು ಮನ್ಪೆರ ಅಲ್ನ ಚರಿತ್ರೆದ ಬಗ್ಗೆ ಯಾನೊಂಜಿ ಹಾಳು ಪಾತಿರ್ನಾಂಡ ಆಲೇನು 10 ಜನ ಒಂಜಿ ಹಾಳೇನು ಪಣ್ಣದು ಎನ್ನೊಚ್ಚಿ ಅಕ್ಲ ರಿಯಲ್ ಕ್ಯಾರೆಕ್ಟರ್ ಗೊತ್ತಿತ್ತಿನ ಅಕ್ಲು ರಿಯಲ್ ಆದ ಅಕ್ಲೇನ ಅರ್ಥ ಮಂತೊನ್ನ ಅಕ್ಲು ಖಂಡಿತವಾಗ್ಲ ಅಕ್ಲೆಗೆ ಉಪ್ಪಿರು ಒಂಜಿ ಶತ್ರುವಿನ ಕೊನೆಯ ಕೈಲಾಗದವನ ಶತ್ರುವಿನ ಕೊನೆಯ ಆಯುಧವೇ ಅಪಪ್ರಚಾರ ಪನ್ಪಿರುತ್ತ ಸೊ ಅವೇ ಟೈಪ್ ಏರಾಣರ ನಿಕ್ಲೆಗೆ ತೂಯ ರಾವಣಿನ ನಿಕ್ಲ ಬಗ್ಗೆ ಕೆಟ್ಟ ಅಪಪ್ರಚಾರ ಮಂತ ನಾನು ಐಕ್ ಓಯ್ಲ ಪಾಪ ಎತೋ ಜನದ ಆಫೀಸ್ ಇಂಚ ಅವಂದುಪ್ಪು ಆಲೊಂಜಿ ಎಡ್ಡೆ ಪ್ರೋಗ್ರೆಸ್ ಅವನ್ ಪೋಂದುಪ್ಪನಾಗ ಈ ಬರಿತಕ್ಲೆಗೆ ನಂಜಿ ಸುರಾಪನ ಅಕುಲು ಎದುರು ಪೋಪಿಜರು ಕುಡರೇನು ಚೂ ಬಿಡ್ಪಿರು ಪೋ ಮನ್ಪು ಯಾನಲ್ಲ ನಿನ್ನ ಪಿರೋಡು ಯಾನ್ ಬರ್ಪುಜೆ ಕ್ಯಾಮರಾದ ಎದುರು ಬರ್ಪುಜೆ ಪಿರೋಡು ಬರ್ಪೇನು ಮನ್ಪಿರು ಅಕುಲೇ ಕೆಟ್ಟು ನತ್ತಂದೆ ಎದುರು ದಾಲಾಪುಜಿ ಸೊ ಅಕುಲ ಒಂಜಿ ಗುಡ್ ಡೇಟ್ಸ್ ಯಾನು ತೂಲೆ ಪಬ್ಲಿಕ್ ಆದ್ ಎತೋ ಜನಕ್ಕೆ ಹೆಲ್ಪ್ ಮಂತೊಂದುಲೆ ಫ್ರೀ ಆದ ಪಬ್ಲಿಕ್ ಆದ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊರೊಂದುಲೆ ಎತೋ ಜನ ಎಂಕೊಂಜಿ ರಡ್ಡು ದಿನದ ಒಂಜಿ ಇಸ್ರೇಲ್ ಒಂಜಿ ಕ್ಲೈಂಟ್ ನ ಕಾಲ್ ಇತ್ತನು ಆರೊಂಜಿ 369 ಟೆಕ್ನಿಕ್ ಅವರಿಗೆ ಹೆಲ್ಪ್ ಆತನ್ಗೆ ಅವೇ ಟೈಪ್ ಈ ಸಲ ಅವರಿಗೊಂಜಿ 2 ವೀಲರ್ ಗೊಂಜಿ ಐಟ್ ಒಂಜಿ ಟೆಸ್ಟ್ ಉಪ್ಪುಂಡು ಪಿದೇವರುಡು ಐಟ್ ಒಂಜಿ ಪಾಸ್ ಆಯ್ರಂಜಿ ಸ್ವಿಚ್ ಬೋರ್ಡ್ ಒಂದ್ ಮಂತ್ ದಿತ್ತಿರು ಕೆಲದಕ್ಲೆ ಹೆಲ್ಪ್ ತಿಕ್ಕೊಂಡು ಆಂಡ ಅಕ್ಲು ಪನ್ಪುಜೆರು ದಯಮಂತದ ಪಬ್ಲಿಕ್ ಆದ ತಿಕ್ಕದಿನ ನಿಕ್ಲೆ 369 ಟೆಕ್ನಿಕ್ 555 ಟೆಕ್ನಿಕ್ 777 ಪಿಲ್ಲೋ ಕವರ್ದ ಪೂರ ಪಂತ್ಯತೆ ಏರೆಗ್ ಪೂರ ಪಬ್ಲಿಕ್ ಆದ ಕೊಡ್ತಿನ ಫ್ರೀ ಕೊಡ್ತಿನ ಟೆಕ್ನಿಕ್ ಹೆಲ್ಪ್ ಆತ ನಕ್ಲೊಂಜಿ ಮುಲ್ಪ ಪಬ್ಲಿಕ್ ಆದ ಗ್ರಾಟಿಟ್ಯೂಡ್ ಮಂತ್ಲಿ ಖಂಡಿತವಾಗ್ಲ ನಿಕ್ಲು ಪಬ್ಲಿಕ್ ಗ್ರಾಟಿಟ್ಯೂಡ್ ಯೂನಿವರ್ಸ್ ಮಂತ್ ನಾಡ ಕುಡಲಾತ ಲೈಫ್ ಚೇಂಜಸ್ ಆಪುಂಡು ಓಕೆ ಸೊ ಮಾತೆರೆಗ್ಲ ಎಡ್ಡೆ ಮನ್ಪುಲೆ ಲೀವ್ ಅಂಡ್ ಲೆಟ್ ದೆಮ್ ಲೀವ್ ಒಂದು ಪಂಡದು ವಿಡಿಯೋ ಎಡೆಗೆ ಎಂಡ್ ಮಂತೊಂದಿಲ್ಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ದರು ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮಿಲು ಇಂಚೆನೆ ನಿಕ್ಲ ಮಾತೆರ್ನಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.